ನಮಸ್ತೆ ಗೈಸ್ ಸುಡಲ್ದಿನ ಜನ ಸೊಲ್ ಮೇಲೋ ಮಾತಿರಕ್ಲ ಬೇಗ ಬೇಗ ಬತ್ತಲಿ ಲೈವ್ ಜಾಯ್ನ್ ಅಲ್ಲಿ ಮಸ್ತಿನ ಪಾತಿರಂದ ಗೈಸ್ ನಿಕ್ಲೆಡ ಒಂಜಿ ವಾರ ಜಾಸ್ತಿ ಆಂಡು ರಡ್ಡು ದಿನ ಪಂಡದು ರಡ್ಡು ವಾರ ಉಂಡು ಬಲೆ ಗೈಸ್ ಸೇರಿಲ್ಲ ತುಕ ಒಂಜಿ ಕಮೆಂಟ್ ಪಾಡ್ಲಿ ರಡ್ಡು ಜನ ಉಳ್ಳದತ್ತೆ ಗೈಸ್ ಬಲೆ ಕಮೆಂಟ್ ಪಾಡ್ಲಿ ಏರುಲ್ಲ ತುಕ ಬಲೆ ಗೈಸ್ ಸೇರಿಲ್ಲ ತುಕ ಬನ್ನಿ ಗೈಸ್ ಯಾರಿದ್ದೀರ ನೋಡುವ ಬಲೆ ಕಮೆಂಟ್ ಪಾಡ್ಲೆ 15 ಜನ ಉಳ್ಳಾರು ಐಡಿ ಪೋಚಿ ಕಮೆಂಟ್ ಪಾಡ್ಲೆ ಒಂಜಿ ಬಲೆ ಲೈವ್ ಸಪೋರ್ಟ್ ಮಲ್ಪಲೆ ಗೈಸ್ ಒಂದು ಬಲೆ ಬಲ್ಲ ಮಗ ಅಮ್ಮನ ಲೈವ್ ಸಪೋರ್ಟ್ ಮಲ್ಪಲೆ ಬಲ್ಲೆ ಪಾತಿಯರು ಜರಾಗ್ಲಿ ಎಡಮ ಜನ ಉಳ್ಳಾರು നമ്മുടെ പാത്തിരനകലത്താകെ തൂപ്പേര് പോപ്പേര് കಮೆಂಟ್ ಮಲ್ಪಿನ ಜೋರಿ ಇಲ್ಲ ತೋಜೊಂದು
ದಿವ್ಯಾ, ಹಾಯ್ ದಿವ್ಯಾ, ಮನಸ್ ಮಲ್ತಾನ? ದಾದ ಕಜಿಪು ಐದು ಜನ ಉಳ್ಳೇರು ಪಾತೆರ್ಲ ಗೈಸ್ ಸೇರುಲ್ಲರ್ತು ಕೊಂಚ ಕಮೆಂಟ್ ಪಾಡ್ಲೆ ಬಲೆ ಲೈವ್ ಸಪೋರ್ಟ್ ಮಲ್ಪಲೆ ಮಸ್ತ್ ದಿನ ಆಂಡ್ 2 ವಾರ ಆಂಡ ಲೈವ್ ಮಲ್ಪಂದೆ ಒರಿಲಾ ತೋಜೊಂದು ಇಜ್ಜಾರು ಚರಿತನ ಗಾಡಿ ಬತ್ತುಂಡು ಗಾಡಿ
ಹಾಯ್ ಸತೀಶ್ ಅಣ್ಣ. ಹಾಯ್ ದಾದಾ ಮಾರೆ ಸುದ್ದಿ ಇಜ್ಜಿ. ಬಿಸಿ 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 ಪಂಡ ಭಯಂಕರ ಬಿಸಿ ಅತೆ 2 ದಿನ ರಜೆ ಬನ್ಪುನು ಬೊಕ್ಕ ಒಡೆ ಪೋಪೆರೆ ಎಂದೇ ಗೊತ್ತಾಪ್ ಜತೆ ಸತೀಶ್ ಅಣ್ಣ ಎಂಚೆಲ್ಲರು ಮಾರೇರು ಸುದ್ದಿ ಇಜ್ಜಿರ್ನಲ್ಲ. ಸತೀಶ್ ಅಣ್ಣ ಹೊಲಾರು ಒನ ಸಾಂಡ ಸತೀಶ್ ಅಣ್ಣ ದಾದಾ ಸ್ಪೆಷಲ್ ಇನಿ ಈರ್ನ ಸುದ್ದಿ ಇಜ್ಜಿ ಮಾರೆ ದೂರ ಪೋತಾರ್ಗಿ ದಿನಾಲ ಕಾಪುನು ಮಾರೆ ಪನಂದಿಲ್ಲ ಅಂದೆ ಲೈಕ್ ಕೊರ್ತೆ ಕೊರಿಯರೆ ಮುಲು ಒಂಜೆ ಇಪ್ಪುನು ಮಾರೆ ಬೆಚ್ಚಡಲ್ಲ ಕೊರ್ತಾರೆ ಗೊತ್ತು ಐತೆ ರಡ್ಡು ಬತ್ತನ್ ಒನ ಸಾಂಡ ಇರ್ನ ದಾದಾ ಸ್ಪೆಷಲ್ಗೆ ಎಂಕ್ ನಿದ್ರೆ ವರ ಸುರಾನು ಮಾರೆ ಕಾತುಕುಲ್ಲುದು ಬೊಕ ಇಂಚ ಏಪ ರಡ್ಡು ವಾರಡು ಬೊಕ ಲೈವ್ ಮಲ್ತಂಡೆ ಏರ್ ಬರ್ವೇರ್ ಅತೆ ಯಾನ್ ಇರೇನಂಜಿ ತುಯಿನಿನಿ ಇರೆಗೊಂಜಿ ಕಮೆಂಟ್ ಮಲ್ಪಂದ್ ಇರಡ ಪನಂದೇನೆ ಇರ್ ಲೈವ್ ಬರ್ಪರೆಜ್ಜ ತೂಕ ಅಂದ ಅಂಡ ಬತ್ತಾರೀರ್ ಬಜೋಳಿ ಮುಟ್ಟ ಬತ್ತೆ ನಾಡೊಂದು ಇರೆಗ್ ಅಂದೆ ಬಜೋಳಿ ಮುಟ್ಟ ಬತ್ತಾರ ತಿಕ್ಕಿ ಜನನ್ ಇರ್ ಬೈದ್ನೆ ಹೆಜ್ಜೆ ಅಂದ್ ಮಾರೆ ಬೊಕ ಕುಕ್ಕು ಪೂರ ಮುಗ್ಗಿಂಡ ಇರೆಗ್ ಮದಿಮೆಗೆ ಆತ ಅಂದಂದ್ ಎಂಕ್ಲ ಒಂಜಿ ಮದಿಮೆ ಆಂಡಿಯೆ ಅಂಚ ಅದೇ ಬಿಸಿ ಆತ ಫುಲ್ ಮದಿಮೆ ಅತ್ತ ಅಂಚ ಫುಲ್ಲು ಬಿಸಿ ಎಲ್ಲೆ ಬಲೆ ಹಿರಿಯಡ್ಕಾಗ್ ಎಲ್ಲ ದಾದ ಉಂಡು ಹಿರಿಯಡ್ಕಾಡ್ ದಾದ ಉಂಡು ಜಾತ್ರೆನೆ ಕುಕ್ಕು ಕನಪರೆ ಇರ್ ಏತ್ ಮದಿಮೆ ಇತ್ತುಂಡು ಮದಿಮೆ ಮೂಜಿ ಇತ್ತುಂಡು ಮೂಜಿ ನನಲ ಉಂಡಿಯೇ ಏರೆ ಗವ ಮಾರೆ ಕಿರಿಕಿರಿ ಮದಿಮೆದ ಸಿರಿ ಜಾತ್ರೆ ಎಲ್ಲೇ ಶುರು ಹಿರಿಯಡ್ಕ ಸಿರಿ ಜಾತ್ರೆ ಎಲ್ಲೇ ಶುರು ಆತೆ ಅಂಚ ನಿನಿಲ ಮದಿಮೆ ಎತ್ತುಂಡು ನಿಮೂಲೆ ಇಲ್ಲದಲ್ಪದಾನೆ ಚೆಂಚಿನ ಮದಿಮೆ ಮಾರೆ ಇರೆಗಾಯ್ಜ ಮದಿಮೆ ಎಂಕ್ಲೆಗ್ ಮದಿಮೆ ಆಂಡ್ ಸತೀಶ್ ಅಣ್ಣ ಇರೆಗಾಯ್ಜ ಭಲೆ ಕುಕ್ಕು ಕೊನಪ್ಪೆ ಪನೊಂದುಲ್ಲೆರ್ ಇಂದೆ ಕುಕ್ಕು ಕೊನಪ್ಪರೆ ಬರ್ರ ದೂರತ್ತೆ ಮಾರೆ
ಎಂಕ್ಲ ಮದಿಮೆ ಮೂಜಿ ಇತ್ತುಂಡು ಓ ಇರೆಗ್ಲ ಮೂಜಿ ಇತ್ತುಂಡ ಮದಿಮೆ ಯಾನ್ ಮೂಜಿ ಮದಿಮೆ ದಲ್ಪಲ ಇರೆ ನಾಡ್ಯ ಮಾರೆ ಇರ್ದಿಕ್ಕಿಜಾರ ಎಂಕ್ ಮುರಾನಿ ಕಟೀಲ್ಗ್ ಪೋತೆ ಅಂದೆ ಎಪ್ಪ ಪೋಯ್ನಿ ಕಟೀಲ್ಗ್ ಇರ್ ಕಟೀಲ್ಗ್ ಪೋಂದಿಪ್ಪರಂದು ಆನೆರ ಪೋಯಾರತೆ ಅನಸಾಂಡ ಅಮ್ಮ ದಾದ ಅಲ್ಪೆರ್ ಬಾಬೆ ದಾದ ಅಲ್ಪಿ ಬೊಕ ಕೆಲವು ಸಮಯಣ ಮಾರೆ ಇಡ ಪಾತೆರ ಅಂದೆ ನನ್ನ ಪಾತೆರ್ ಗವಿ ಯಾನ್ ಫೋಟೋಗೆ ಪರೆ ಪೋತೀನಿ ಮದಿಮೆದ ಇರು ಫೋಟೋಗ್ರಾಫರ ಮಾರ್ರೆ ಸುರುಕೆ ಮನ್ಪರ್ಡು ಎಂಕುಲ ಪಂತು ಅತ್ತ ಇರೇನೆ ಫೋಟೋಗೆಪ್ಪರ ಮದಿಮೆದ ದೆತ್ತರ ಮಾರ್ರೆ ಬರಿತಿತ್ನಗಲ ದೆತ್ತರ ಏರ್ನ ಫೋಟೋ ದೆತ್ತಾರಿ ಆಜಿ ಜನ ಐಡುಡುಲ್ಲೇರು ಇನಿ ಒಂಜಿ ಇತ್ತುಂಡು ಕಟೀಲ್ಡು ಮದಿಮೆ ಎಂಕ್ ಬೇತೆ ಪೋರಗ್ ಇತ್ತುಂಡು ಅಂಚ ಪೋತುಜಿ ಅಂದೆ ಅಂಚ ಬೇತೆ ಬೇತೆ ಬಂಡ ದೂರ ಮದಿಮೆಗೆನಾ ಅತ್ ಬೇತೆದಾಲ ಫಂಕ್ಷನ್ ಇತ್ತುಂಡೆ ಇರ್ ಫೋಟೋಲ ದೆಪ್ಪೊರತ ಆವೊಲಿ ಮಾರ್ರೆ ಮಲ್ಲಿಗೆ ಮುಗ್ಗಿಂಡೆ ಸತೀಶಣ್ಣ ಮಲ್ಲಿಗೆ ಓ ಮಲ್ಲಿಗೆ ಮಲ್ಲಿಗೆ ಮುಗ್ಗಿಂಡೆ ಸಾರ್ ಕಟೀಲ್ಡ್ ಮದಿಮೆ ಇತ್ತುಂಡ 4 ಗಂಟೆಗ್ ಲಕ್ಕೊಡು ಪೋರೆಗ್ ಮದಿಮೆದ ಇಲ್ಲಾಗ್ ಪೋದು ಅಲ್ಪ ಫೋಟೋ ವೀಡಿಯೋಗೆತ್ ಕಟೀಲ್ ಪೋವೊಡು ಅಂದೆ ಇರ್ ಫೋಟೋಗ್ರಾಫರ್ ಇರ್ ಅತ್ ಬೇತೆರ್ ನೊಟ್ಟುಗ್ಲ ಪೋಪುನ ಮಲ್ಲಿಗೆ ಯಾವೊಂದುಂಡು ಇನಿ ಕಟ್ಟುಜ್ಜಿ ಅಂದೆ ಮದಿಮೆಗ್ ಪೂರ ಮಲ್ಲಿಗೆ ಈರೆ ಕೊರೊಡಿ ಮಲ್ಲಿಗೆ ಕೊರಿಯರ್ಡ ಆಪುಂಡು ಇರೆ ಮದಿಮೆ ಆಪುಂಡು ಬೇಗ ಆಜಿ ಜನ ಐಡುಡುಲ್ಲೆರ್ ಯಾನ್ ಪೋಪುನು ಫ್ರೆಂಡ್‌ನ ಒಟ್ಟಿಗೆ ಎಂಕ್ಲ ಬೇಲೆ ಇಪ್ಪುಂಡು ಅಲ್ಪ ಚೂರು ಚೂರು ಓ ಅಂಚ ಚೂರು ಚೂರು ಬೇಲೆ ಇಪ್ಪುಂಡು ಇರೆ ಫ್ರೆಂಡ್‌ನೊಟ್ಟುಗ್ ಪೋಂಡತೆ ಇರ್ ಫೋಟೋ ಜಾಸ್ತಿ ಯಾರ್ನಗೆ ಎಪ್ಪುನಿಯೆ ಸತೀಶಣ್ಣ ಫೋಟೋ ಜಾಸ್ತಿ ಏರ್ನ ದೆಪ್ಪುವೆರ್
ಎಂಕಲ್ನ ಇಲ್ಲಾಡು ಮಾರುನ ಮಲ್ಲಿಗೆ ಇಜ್ಜಿ ಇಜ್ಜ ಮಾರನಾಥ್ ಮಲ್ಲಿಗೆ ಇಜ್ಜಾತೆ. ಓಕೆ ಓಕೆ. ಅವು ಇಲ್ಲಗೆ ಯೂಸ್ ಮಲ್ಪರ ರಥ ಮಲ್ಲಿಗೆ ಅಂಚ. ಏರು ಎದುರು ಬರ್ಪೆರ್ ಅಗಲ್ನ ಗೆಪ್ಪುನು. ಓ ಅಂಚಲ ಉಂಡ ಮಾರ್ರೆ. ಏರು ಎದುರು ಬರ್ಪೆರ್ ಅಗಲ್ನ ದೆಪ್ಪುನೆನಾ. ಭಯಂಕರ ಮಾರ ಏರು ಯಾನ್ನೇನ್ ಮಾರ ಬರ್ಪುಜಿ ಎದುರು ಇರೆನಲ್ಲ ಗೆಪ್ಪರ್ ಪಕ್ಕ. ಇರ ಐಡಿಯಾ ಇಡ್ಡೆಂಡು ಮಾರ ಎದುರು ಬತ್ತಿನಗ ಬಟ ದೆಪ್ಪುನು. ಮರಿಯಲಾಗ್ ದಿವೋಡು ಒಂತೆ ಗಿಡ. ಓಕೆ ಓಕೆ ದಿಲಿ. ಕುಕ್ಕು ಪರಂದ್ರ ಸುರಾಂಡೆ. ಕುಕ್ಕು ಮೂಲ್ ಕುಕ್ಕು ಗಮ್ಮತ್ತುಂಡು ಮಾರೆತ್ತೆ. ಕಾಟು ಕುಕ್ಕು ಗಮ್ಮತ್ತುಂಡು. ಕುಕ್ಕು ಪಡಂಡ ಬಲೆ ಇರು. ಒಡೆಗ್ ಪೋತೆರ್ ಪೂರ ಬೆಚ್ಚಾಡು ಉಲ್ಲೇರ ಅಂದ್ ಅಂದ್ ಏರ್ಲ ಇಜ್ಜಿ ಎಲ್ಲ ಇಜ್ಜೇರು ಈರ್ ಮಾತ್ರ ಅಂಡ ಲೈಕ್ ಕೊರ್ತೇರು ಮಾರೆ 4 ಜನ ಲೈಕ್ ಕೊರ್ತೇರು ಜನ ಏರನ್ ಗೊತ್ತುಚ್ಚಿ. ಕುಕ್ಕು ಇನಿ ಒಂತೆ ಕೊನತು ಕೊರಿಯ 2 ಜನಕ್ಕೂ ಅಂದೆ ಇರ್ನೆಲ್ಲಾಡ್ ಕಾಟ್ ಕುಕ್ಕಿಜ್ಜಾತೆ. ಲೈವ್ ಮಲ್ಪ ಅಂದ್ರೆ ಸುಮಾರು ದಿನ ಆಡತ ನಿದ್ರೆ ಅರ್ಪಣಿತ್ತೆ. ಇರ ಒನಸಾಂಡ ಇಜ್ಜ ಕಾಟು ಕುಕ್ಕಿ ಜಿಲ್ಲ ಕೈತಲ್ ಉಂಡು ಕಾಟು ಕುಕ್ಕು ಒಂದ ಆ ಕುಕ್ಕುನ್ ಬುರ ದೊಂಬುಂಡತೆ ಪೂರ ಮೈತ್ ದೀಲೆ ಕುಕ್ಕು ಕುಕ್ಕುದ ರಸ ಪೂರ ಮೈತ್ ದೀಲೆ ನುಂಗಡಂಚಿ ಎನ್ನ ವನ ಸಾಂಡ್ ಮೀನ್ ಸಾರ್ ಕನದೇರು ಓ ಸೂಪರ್ ಮೀನ್ ಸಾರ್ ಹೋಟೆಲ್ದ ಮೀನು ಸಾರು ಅಮ್ಮ ಎಂಚೋಲೇರು ಸತೀಶ್ ಅನ್ನ ಅಮ್ಮ ಬಾಬಾ ಬಾಬೆ ಬಾಬೆ ಎಂಕೊಂಜಿ ನಾಯಿ ತಿಕ್ಕುಂಡು ರೋಡ್ ಕೊನತ್ತೇನಿ ಅಂದ ಓ ಬೊಗ್ಗ್ಯಾ ಬೊಗ್ರೆನಾ ಓ ನಾಯಿ ತಿಕ್ಕುಂಡು ಒಂಜೆ ಎತ್ತಿನ ರೋಡ್ ಪೂರ ಕೆಲವು ಇಪ್ಪತ್ತ ಅವರವರ ಏತ್ ಮಲ್ಲ ಉಂಡು ಎಲ್ಲಿ ಅನ್ನ ಅವು ಮಲ್ಲ ಆಪುಜಿ ನಾಯಿ ಮಲ್ಲ ಕೆಬಿ
ಓ ಕೆಬಿ ಮಾತ್ರ ಮಲ್ಲ ನಾಯಿ ಅಲ್ಯ ಅವೋ ನಾಯಿಯೇ ನಾಯಿ ಮಲ್ಲ ಆಪುಜಿ ಕೆಬಿ ಮಲ್ಲ ಅತೆ ಮಲ್ಲ ಕೆಬಿತ ಮಲ್ಲ ನಾಯಿ ಆತಡೊಂದು ಕುಂಟೆ ನಾಯಿ ಅವು ಓ ಕುಂಟೆ ನಾಯಿ ಕೆಬಿ ಮಾತ್ರ ಮಲ್ಲ ಕುಂಟೆ ನಾಯಿ ಅತೆ ಇನ್ನು ಇಲ್ಲದ ನಾಯಿ ಐಕ್ ಜೋರು ಮಲ್ತು ಜನ ಎಲ್ಲಿಯ ಕಿನ್ಯಾ ಸತೀಶನ ಕಿನ್ಯಾ ಮಲ್ಲಂಡ ನಾಯಿ ಇನ್ನು ಇಲ್ಲದ ನಾಯಿ ಎಂಚಿನ ದಾದ ಮಲ್ತೆ ಹಾಗೆ ಪೋಡಿಗೆ ಅಂದತೆ ಎಲ್ಲಿಯ ನಾಯಿ ಕೆಬಿ ಮಲ್ಲ ಉಂಡಂದು ಏರ್ನ ಇಲ್ಲಾಡು ತತ್ತದು ಬತ್ತೀನಿ ಕೇಂಡ ಕೊರೋಡು ಓಕೆ ಕೇಂಡ ಕೊರ್ಲೆ ಜಿಂಡ ಎಪ್ಪಾಡು ಏರ್ನ ಎಲ್ಲಾಡು ಇರ್ನ ಬಾಬಲೆ ಒರಿಯತ್ತ ಐಕೊಂದ್ ಜತೆ ಆಪುಂಡು ಬಾಬಾ ದಾಲ ಮಲ್ಪುಜಿ ಆಯನ ಗಂಜಿ ತಿಂಡ ಅಗ್ಗಿವೆ ಓ ಆಯನ ಗಂಜಿ ತಿಂಡ ಅಗ್ಗಿವೆ ಜಿಂಡ ದಾಲ ಮಲ್ಪುಜಿ ಅಂಚ ಉಂಡತೆ ಬಾಬಾನ ಇರ್ನ ವಂಚನೆತ ನಾಯಲ್ ಪುರ ಜಿನ್ನದ ಮನೆ ಪೂಜ ಗಂಜಿ ತಿಂಡ ಜೋರ ಆಪೇರು ನಾ ಗಾಡಿ ದಾಡಿಕ್ ಪೂರ್ನ ಬೊರ್ಚಿಂದ್ ಕೊನತ್ತೇನ್ ಎಡ್ಡೆನ್ ರೋಡ್ ಏತ್ ನಾಯಿಲ್ ಪೂರ ಇಪ್ಪುವ ಮಾರ್ರೆ ಪುಚ್ಚೆಲ ಇಪ್ಪುನದ ಕೆಲವು ಬುಡ್ಪೇರತ ಕೊನತ್ತದ ರೋಡ್ ಸೈಡ್ ನಿದ್ರೆ ಬರ್ಪುಂಡು ನಿದ್ರೆ ಬರ್ಪುಂಡು ಜೋರು ಒಂದು ಎಡ್ಡೆ ನಾಯಿ ಏರ್ಲ ಬುಡಯರ್ ಅಂದು ಎಲ್ಲೆ ಗೊತ್ತು ಅವು ಸುತ್ತಿ ಬರುವತ್ತ ಅಂದ್ ಎಲ್ಲ ಗೊತ್ತಾವು ಏರ್ನ ಅಂತ ಕೇನು ಇರತ್ತೆ ಏರ್ಲ
నిద్రే బర్పుండ చెప్పులే పనందులే రంది నిద్రే అర్పు లైవుడు జనాలు ఇజ్జతే అని చెప్పునే ఆపుజి ఆపుజి నిద్రేడు నిద్రేడు కమెంట్ తువరా ఆపుజి నిద్రే అర్పు ಯಾನ್ಲ ಲೈವ್ ಇಜ್ಜೆ ಅಂದ್ ಬಾಬಾಗ್ ಬೇಗ ಕಟ್ಟುದು ಉಲಾಯಿ ಬತ್ತು ಉಜ್ಜೆ ತಗೊಂಡೆ ಓ ಅಂದ ಬಾಬಾನ್ ಕಟ್ಟ್ಯಾರ ಬೇಗ ಇರ್ಲೈತ ಉಲಾಯಿ ಇಲ್ಲ ರೆಜಿನ ಪಿದ ಇಪ್ಪರತ್ತ ನನ್ನ ಲೈವ್ ಉಂಡವೆ ಶನಿವಾರ ಇಲ್ಲ ಅಲ್ಪ ಕೋಲಾಟ ಶನಿವಾರ ಆಪಿಜ ತೋಜುಂಡು ಶನಿವಾರ ಇಲ್ಲ ಅಲ್ಪನೆ ಮುಲ್ಪನೆ ಕೈತ ಅಲ್ಪ ಕೋಲ ಎಲ್ಲ ಉಂಡು ನಾನ ಉಂಡು ಇಂಜಿನಿಯರ್ ನಾಯಿನ್ ಬೇಗ ಕಟ್ಟುವಾರು ಅಂಡ ಇತ್ತೆ ಮಾತ್ರ ನೆಂಡು ಮಲ್ಪಡ ನಾನು ಎಂಕ್ ನಿದ್ರೆ ಅರ್ಪಂಡೆ ఆ మెహందీ పూర ఎత్తుండ కుల్లేదు నాతో ఒక్క బేగ చెప్పు నా తంచ ಉಲಾಯಿ ಕುಲ್ಲರೆಗ ಪೂಜ್ಯ ಯಾನ್ ಮರತಾಡಿಟ್ಟು ಕುಲ್ಲುನು ಕಾಂಡೆ ಬಯ್ಯ ಮುಟ್ಟ ಅಂದ್ಯ ಉಲಾಯಿ ಕುಲ್ಲಾರ್ಲ ಪೂಜಿ ಸೆಕೆಕ್ ರಾತ್ರಿ ನಿದ್ರೆಲ್ಲ ಆರ್ ಪೂಜಿ ಇಂಚಿನ ಸೆಕೆ ಬರ್ಸನೆ ಬತ್ತು ಜತ ಮಾದ್ರೆ ಪಂಡ ವರ್ಷ ದೊಂಬು ಜಾಸ್ತಿ ಈ ವರ್ಷ ಐತಿತ್ತು ನಡ ಬರ್ಪಿ ವರ್ಷ ನಡೆದು ಜಾಸ್ತಿ ಇಪ್ಪು ಅಂಚನೆ ಆಪುಂಡು ನಿಗಲ ಮೆಹಂದಿ ದಲ್ಪ ಫೋಟೋಗೆ ಪರೆಗ್ ಪೊಣ್ಣು ಇತ್ತೀನಿ ಅತ್ತೆ ಯಾನ್ ತುಯ್ಯೆ ಓಲು ಅಂದ ಏರ್ ಮಾರೆ ಪೊಣ್ಣು ಇತ್ತು ನಲ್ಪ ಅಡ್ಜ ಇತ್ತೇರು ಅದಕ್ಕೆ ಮದ್ಮೆ ಆತನಿಗೆ ಸತೀಶ್ ಅಣ್ಣ ಅವೇರು 10 ಗಂಟೆ ಬೊಕ್ಕ 3 ಗಂಟೆ ಮುಟ್ಟ ಪಿದಾಯಿ ಬರ್ರೆಗ್ ಬಲ್ಲಿಗೆ ಆತ ದೊಂಬುಗು ಅಂದಿಯೇ 10 ಗಂಟೆ ಮುಟ್ಟ ಉಲಾಯಿ ಕುಲ್ಲುಂಡ ದಾದಾಲ್ಪು 10 ಗಂಟೆ ಹಿಡ್ದು ಬೊಕ್ಕ ಪಿದಾಯಿ ಬರ ಬಲ್ಲಿ 10 ಗಂಟೆ ಮುಟ್ಟ ಉಲಾಯಿ ಕುಲ್ಲೋಡು ಮತ್ತು 10 ಗಂಟೆ ಹಿಡ್ದು ಬೊಕ್ಕ ಉಲಾಯಿ ಕುಲ್ಲೋಡು 10 ಗಂಟೆ ಹಿಡ್ದು ದುಂಬು ಪಿದಾಯಿ ಬರೋಲಿ ಬೊಕ್ಕ 3 ಗಂಟೆ ಹಿಡ್ದು ಬೊಕ್ಕ ಪಿದಾಯಿ ಬರೋಡು ಅದೇ ಪೊಣ್ಣು ವಿಡಿಯೋ ಫೋಟೋಗೆ ಪರೆಗ್ ತುಯ್ಯನ ಅಂದೆ ಯಾ ನಾನೊಂದೇನದು ಮಾರ್ರೆ ಹೆಂಗ್ ಗೊತ್ತೇ ಇಜ್ಜಿ ಸತೀಶ್ ಅಣ್ಣ ಪೊನ್ನ ಆನಂದ್ ಮದಿಮೆ ಆವಾಡಿಯೇ ಎಂಕ್ ಬೊಡ್ಚಿ ಕೇನ್ಯಾನ್ ಅಂಚತ್ತಿ ಹಿರೇಗಂಡಲ ಗೊತ್ತಾತನು ತುಲ್ಲೆ
ಎಂಕೆ ಗೊತ್ತಾಗ್ತದೆ. ಎಂಕೀರ್ ಪನ್ನಗನೆ ಗೊತ್ತು ಮಾರೈತೆ. ಯಾನ ಪಟ ದೆಪ್ಪನಗ್ಲನ ಪೂರ ಕರೆಕ್ಟ್ ತೂಪು ಜತೆ ಈರಾವಲಿ ತೂತುನ್. ಹರೀಶ್ ಹರೀಶ್ ಶಿವೋಹಂ. ಹಾಯ್ ಹರೀಶ್ ಬ್ರದರ್. ಕಾವೇರಿ ನದಿ ನೀರಿನ ಬ್ರಹ್ಮೋತ್ಸವವನ್ನು ಹಂಚಿಕೆ ಪೆಟ್ರೋಲ್ ನದಿ ನೀರಿನ ಬ್ರಹ್ಮೋತ್ಸವವನ್ನು ಹಂಚಿಕೆ ಡೀಸೆಲ್ ನದಿ ನೀರಿನ ಬ್ರಹ್ಮೋತ್ಸವವನ್ನು ಹಂಚಿಕೆ ರೌಡಿಸಂ ಬ್ಲ್ಯಾಕ್ ಡಾಗ್ ಸಾಹೇಬ್ರು ಬ್ರಹ್ಮಾಸ್ತ್ರ ನ್ಯೂಕ್ಲಿಯರ್ ಶಕ್ತಿಯ ಮನುಷ್ಯ ಮುಂದೇರು ಮಾರ್ರೆ. ನ್ಯೂಕ್ಲಿಯರ್ ಶಕ್ತಿಯ ಮನುಷ್ಯ ಅಂದೇ ಸತೀಶ್ ಅನ್ನ ಇರೆಗ್ ಗೊತ್ತಾವಂದ ಅವು ಆನ್ ಲೆಕ್ಕ ಡ್ರೆಸ್ ಪಾಡ್ದೋಲು ಅಂದೇ ಅಂಡ ಇರೆ ಗೊತ್ತಾಂಡ ತವು ಇಪ್ಪುನು ಡೇಂಜರ್ ಮಾರ್ರೆ ಅತಿ ಪೊನ್ನಲ್ ಪಟದೆತ್ತಂಡ ನನ್ನ ಡ್ರೆಸ್ ಪಾಡೊಂದು. ಯಾನ್ ಭಯಂಕರ ಉಳ್ಳೆ ಪನೊಂದುಲ್ಲೆರ್ ಸತೀಶ್ ನಂದಂದು ಈ ತೂತರ ತವು ಇಪ್ಪುನು ಇರೆಗ್ ಡ್ರೆಸ್ ಚೇಂಜ್ ಮಲ್ತುಂಡಲ ಗೊತ್ತಾಪುಂಡತ ಮಾರ್ರೆ. ಪಂಡ ಇರ್ ತೂಪಾರ್ಂದ್ ಹೆಂಗ್ ಗೊತ್ತುಂಡ ಪಂಡ ಇರ್ಲೊಂಜಿ ಫೋಟೋಗ್ರಾಫರ್ ಅತ್ತೆ ಅಂಚ ಇರ್ ಪಟ ತೂಪಾರ್ ದೆಪ್ಪುವಾರ್ ಗೊತ್ತಾಪುಂಡು ಇರೆಗ್ಲ. ಎಂಕಲ್ನ ಬೇಲೆ ಅಗಲ್ ಮಲ್ತೊಂದು ಉಲ್ಲೆರ್ ಎಂಕುಲು ಒಡೆಗ್ ಪೋಪುನ್ ನಾನು ಆಲ್ನೊಟ್ಟಿಗೆ ಪೋಪುನೆಡ್ಡೆ ಸತೀಶ್ ಅನ್ನ ಪಟ ದೆಪ್ಪರ ಬೊಕೇನ ನಮ್ಮಲ್ಲ ಪೋಯಿ ಆಲ್ನೊಟ್ಟಿಗೆ ಪಟ ದೆಪ್ಪರ ಒಟ್ಟಿಗೆ ಪಟ ದೆಪ್ಪರ ಆಪುಂಡು ಕಲ್ತಿಲೆ ಕಲಾಪುಂಡು. ಎಂಕುಲು ಮದಿಮೆಗ್ ಪೊಂಡ ಅಲ್ಪ ಫೋಟೋ ಏರ್ ಗೆಪ್ಪೆರ್ ತೂಪುನು ಓ ಅಂಚ ನಿಕುಲು ಮದಿಮೆ ಪಂಡ ಸರ್ ತೂಪರ್ ಏರ್ ಫೋಟೋ ದೆಪ್ಪುನು ಒಂದು ಫಸ್ಟ್ ಗತೆ ಜನ ಬೋಡ ಕೇನ್ಲೆ ಇರೆಗ್ ಗುರ್ತ ಉಂಡು ಅತ್ತೆ ಇಜ್ಜಿ ಹೆಂಗ್ ಗುರ್ತ ಇಜ್ಜಿ ಸತೀಶ್ ಅನ್ನ ಇಜ್ಜಿನ ಕೇಂದಲ್ಲಿ ನಾವು ಕೇಂದು ತೂ ಅಲ್ಲಿ ಅಂಡ ಫೋಟೋಗ್ರಾಫರ್ ಏರಂದು ಗುರ್ತ ಇಜ್ಜಿ ಜನ ಬೋಡ ಕೇನ್ಗ ಇರ್ ಪೋಪರ್ಡ ಕೇನ್ಗ ನಿಗಲ್ನನೆ ಮದಿಮೆ ಆತ ಇಲ್ಲದ ಅವು ಬರಿತಲ್ಲದೆ
ಅಲ್ಪದಾನೆ ಅಲ್ಲ ಮಾಮಿನ ಮಗೆ ಆಗ್ಲ ಇಲ್ಲ ಕೈತಲ್ದ ಅಂಚ ఒక ಪಟದೆ ಪರೇರನ್ ಗೊತ್ತುಜ್ಜಿ ಮಾರೆ ಅತ್ತೆ ಲೈವ್ಡ್ ಇಜ್ಜಲತ್ತ ಮಾರ್ರೆ ನನ್ನ ಇಜ್ಜಪ್ಪ ಅಲ್ಲಿ ಓಲ್ ಫಟದೆ ತಂದ್ಲಲ್ಲ ಅನ್ನ ಪಟದೆಪ್ಪ ಒಂದಿಪ್ಪಡಲ್ಲ ಅವಿನ ಗೊತ್ತುಂಡೆ ಅವು ಇಕ್ಕಟ್ಟು ಹಾಲಿಯೇ ಎಲ್ಲಿಯ ಹಾಲ್ ಅವಳು ಒಂತೆ ಕಮ್ಮಿ ಜನ ಇತ್ತಂಡಲ್ಲಿ ಮಸ್ತ್ ಜನ ತಲೆಕ ತೋಜುಂಡು ಮಾರ್ರೆ ಇವಾಗ ಮುರಣಿ ಮದ್ಮೆ ಅಣತಿ ಬಜವಲಿಡು ಅವಣ್ಣ ಮಲ್ಲ ಹಾಲ್ ಐಟ್ ಫುಲ್ ಜಾಗ ಉಂಡೆ ಎತ್ಲ ಐಟ್ ಬೊಕ್ಕ ಮುರಣಿ ಮ್ಯಾರೇಜ್ ಆಯ್ನಿ ಅಲ್ಪ ಎಲ್ಲಿ ಹಾಲ್ ಫುಲ್ ಇಕ್ಕಟ್ಟಿಯೇ ಜನ ಎದುರು ಪೋಪಿಲೆಕನೆ ಇಜ್ಜಿ ಕಾರ್ ಮಂಚ ಅಂಚ ಕರೆಕ್ಟ್ ಏರ್ ಪಟದೆ ಪರೈನ ತೂವರ್ನೆ ತೂತುಜ್ಜಿ ಕವರ್ ಕೊರ್ನ ಕೊಂಚ ಮಾತ್ರ ಪೋತುನತ್ತೆ ಪತ್ತು ತಾರೀಕು ಮುಟ್ಟ ಉಂಡು ಎಂಕ್ಲೆಗ್ ಬೊಕ್ಕ ಇಜ್ಜಿ ಮದಿಮೆ ಪೂರ ಆಂಡ್ ಅಂದಂದ್ ಒಂಜಿ 10 ತಾರೀಕು ಮುಟ್ಟ ಉಂಡು 10 ತಾರೀಕು ಒಂಜಿ ಇಪ್ಪೊಡು ಕೆಲವು ಪೋತುನ ಇಜ್ಜಿ ಮರ ಇಲ್ಲೊಕೆಲ್ ಇತ್ತುಂಡು ಕೋಲ ಇತ್ತುಂಡು ರಡ್ಡ್ ಕೋಲ ಇತ್ತುಂಡು ಇಲ್ಲೊಕೆಲ್ ಇತ್ತುಂಡು ಐಕ್ ಪೂರ ಪೋತುನ ಇಜ್ಜಿ ಇನ್ನೊಂಜಿ ಮದಿಮೆ ಇತ್ತುಂಡು ಮದಿಮೆ ಪೋತುಜಿ ಯಾನ್ ಮೆಹಂದಿಡ್ ತೂತಿನಿ ಅಲೆಗ್ ಮೆಹಂದಿಗೆ ಯಾನ್ ಪೋತುಜ್ಜಿ ಮೆಹಂದಿಗೆ ಯಾನ್ ಪೋತುಜಿ ಯಾನ್ ಮದಿಮೆಗ್ ಪೋಯಿನಿ ಯಾನ್ ಮುರಾಣಿದ ಮದ್ಮೆದಾಗ್ ಪೋತೆ ಮೆಹಂದಿಗ್ ಪೋತೆ ಮದ್ಮೆ ಪೋತೆ ಬೊಕ್ಕ ಮುರಣಿ ಸಂಡೆ ಆಯ್ನೈಕ್ ಮದಿಮೆ ಮಾತ್ರ ಪೋತುನ್ ಅಗ್ಲಿತ್ತೆರ್ ಅವ್ಲೆ ದುಂಬುಗು ದಾದ ಮದಿಮೆ ಮಾರೆ ಎನ್ನ ಮರಿಯಲ ಬರ್ಸದ ಬೊಲ್ಲೊಗು ಓ ಅವೆಡ್ಡೆ ಅಂಡಿಯೆ ಗಮ್ಮತ್ ಉನಾಸ್ಪುರ ಮಲ್ಪರ ಆಪುಂಡು ಸತೀಶ್ ಅನ್ನ ಬರ್ಸ ಇತ್ತೆ ಉನಾಸ್ಲ ಮಲ್ಪರ ಆಪುಜಿ ಜತೆ ಗಮ್ಮತ್ ಮಲ್ಪುಲೆ ಸೆಕೆಕ್ ಪೂರ ಉನಾಸುಲ ಆಪುಜಿ ಮರಿಯಲ ಗೆಡ್ಡೆ ಬರ್ಸ ವರ್ನಗ ಅಲ್ಲಿ ಜನ ಹಿಡಿದುಳ್ಳ ಇರುತ್ತೆ ಸತೀಶ್ ಅಣ್ಣನ ಒರಿಯರನೇ ಕಮೆಂಟ್ ಏಪ ಸುರು ಬೇಲೆಗ್ ಪಾರೆಗ್ ಬೇಲೆಗ್ ಪೋತೆ ಕೋಡೆ ಪೋತೆ ಬೇಲೆಗ್ ಪೋತಿತ್ತೆ ಯಾನ್ ಮದಿಮೆದ ಅಲ್ಪ ಆಯ್ತು ಜಾನ್ ಬರ್ಪೆದೆ ಸತೀಶ್ ಅಣ್ಣ
ಯಾ ಮುರಾಣಿ ಫಸ್ಟಿಗೆ ಲಂಚನೆ ಅವು ಏಪ್ಪ ಅಂದ್ ಸಂಡೇ ಮೆಹಂದಿ ಸೋಮವಾರ ಮದಿಮೆ ಇತ್ತನು ಮದಿಮೆದಲ್ತೆ ಬೈದ್ದ ಬೊಕ್ಕ ಅಂಜಿ ಮದಿಮೆ ಏಪ್ಪ ಶನಿವಾರ ಮೆಹಂದಿ ಸಂಡೇ ಮದಿಮೆ ಇತ್ತು ಜಯಾನಕ್ಕೆ ಮೆಹಂದಿ ಪೋತು ಜಯಾನ್ ಬೊಕ್ಕ ಮದಿಮೆ ಪೋಯಿನಿ ಬೇಲೆ ಪೋತೆ ಈ ವಾರೋಡು ಮಾತ್ರ ಮುರಾಣ್ ನಿಂಚಿ ರಜೆ ಕೋಡೆ ಒಂಜಿ ಬೇಲೆ ಇತ್ತು ನಿನಿ ಪೋತಿಜಿ ಎಂಕ್ಲ ಪುರ್ಸೋತಿ ಇತ್ತುಜಿ ಲೈವ್ಗ್ ಬರೆಗ್ ಎಡ್ಡೆ ಅಂಡ್ ಅಂದ ಇರೆಗ್ಲ ಪುರ್ಸೋತಿ ಇತ್ತು ಜತೆ ಅಂದ್ ಎಡ್ಡೆ ಅಂಡತೆ ಒಂಜೆ ಲೆಕ್ಕ ಅಂಡ್ ಇರೆಗ್ಲ ಪುರ್ಸೋತಿಜ್ಜಿ ಎಂಕ್ಲೆಗ್ಲ ಪುರ್ಸೋತಿ ಇತ್ತಿಜ್ಜಿ ನನವು ಫ್ರೀ ಉಲ್ಲಾರ ತೇರು ನನ್ನ ಪುರ್ಸೋತು ಉಂಡ ತೇರೆಗ್ ಬರ್ಸ ಬತ್ತಿನೆಜ್ಜೆ ಸತೀಶ್ ಅನ್ನ ಇರ್ನವರುಡು ಎಂಕ್ಲ ಅಲ್ಪ ಮುರಾಣಿ ಬರ್ಸ ಬತ್ತಂಡಿ ಐಡ್ದೊಕ್ಕ ಬರ್ಸನೆ ಹೆಚ್ಚು ಮತ್ತೆ ಸೆಕೆ ಜಾಸ್ತಿ ಆತನು ಎಲ್ಲೇ ಸುರು ಸಿರಿ ಜಾತ್ರೆ ಲೈವ್ಗ್ ಬರ್ಪೆ ಓಕೆ ಓಕೆ ಅಶೋಕನ್ನೇ ಬತ್ತೀರಲ್ಲೇ ಅಶೋಕನ್ನ ಬಂದ್ರು ಹಾಯಿ ಒಲ್ಪನ ತೂಯಿಲೆ ಕಾಪುಂಡಿ ಪನೊಂದುಲ್ಲೆರ್ ಅಶೋಕನ್ನೇ ಅಂದೆ ಅಶೋಕನ್ನ ಒಲ್ಪನ ತೂಯಿಲೆ ಕಾಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನ ಅಶೋಕನ್ನೇ ಬತ್ತೇರಿನಿ ಬಾರಿ ಅಪೂರ್ಪ ದೂರ ಬತ್ತಾರ ಅಶೋಕನ್ನ ಅರೆಗ್ ಒಲ್ಪನ ತೂಯಿಲೆ ಕಾಪುಂಡಿಗೆ ಬರ್ಸ ಇಜ್ಜಿ ಮುರಾಣಿ 2 ಗಂಟೆಗ್ ಸರಿ ಬೈದುಂಡು ರಾತ್ರಿ ಅಂದ 2 ಗಂಟೆ ರಾತ್ರಿ ಬೈದುಂಡ ಬರ್ಸ ಇಂಚಿಲ ಮುರಾಣಿ ರಾತ್ರಿ ಬರ್ಸ ಜೋರಿಜ್ಜಿ ಜಾಸ್ತಿ ಬರ್ಸನೆ ಇಜ್ಜಿ ಹಾಯ್ ಅಶೋಕನ್ನ ಒಡೆಗ್ ಪೋತಾರ ಮಾರೆ ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಶೋಕನ್ನ ಎಂಚೋಲ್ಲರು ವನಸಾಂಡಿ ದಾದ ಸ್ಪೆಷಲ್ ಅಶೋಕನ್ನಾಗ್ ದೂರ ಪೋದಿತ್ತಾರೆ ಇತ್ತು ದಿನ ಮೊಬೈಲ್ ಸರಿ ಇತ್ತುಜಿ ಅಶೋಕನ್ನ ಅಂದ್ ಪನೊಂಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಶೋಕನ್ನ ಇರ್ನ ಮೊಬೈಲ್ ಸರಿ ಇತ್ತುಜಿ ಅಂದ್ಕೇನೊಂದುಲ್ಲೆರ್ ಸತೀಶ್ ಅನ್ನೆ ಯಾನ್ ಬೆಚ್ಚಗು ಒಲ್ಪಲ ಪೋತುಜಿ ಪನೊಂದುಲ್ಲೆರ್ ಅಶೋಕನ್ನೆ ಓ ಅರೆ ಬೆಚ್ಚಾಗ ಓಲ್ಲ ಪೋತುಜೆರ್ಗೆ ಇಲ್ಲಡೆ ಉಲ್ಲೆರ್ ಅಶೋಕನ್ನೆ ಅಂಚಿಲ ಪೋತುಜೆರ್ ಸತೀಶ್ ಅನ್ನ ಹಾಯ್ ದಾದಾ ಸ್ಪೆಷಲ್ ಕೇನೊಂದುಲ್ಲೆರ್ ಅಶೋಕನ್ನೆ ಸತೀಶ್ ಅನ್ನ ಇರೆಗ್ ದಾದಾ ಸ್ಪೆಷಲ್ ಅಶೋಕನ್ನೆ ಕೇನೊಂದುಲ್ಲೆರ್ ತುಲೆ ಸತೀಶ್ ಅನ್ನ ಕಾಸ್ ಕೊರಿಯರ ಬಡ್ಡಿಗ್ ಅಶೋಕನ್ನೆ ಕೇನೊಂದುಲ್ಲೆರ್ ನಮ್ಮ ಊರುಗು ಬಲೆ ಅಶೋಕನ್ನ ಗುಡ್ಡೆಡ್ ಕುಲ್ಲುಗ ಎಡ್ಡೆ ಆಪುಂಡು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಶೋಕನ್ನ ಸತೀಶ್ ಅಣ್ಣನ ಊರುಗು ಪೋಡಿಗೆ ಗುಡ್ಡೆಡ್ ಕುಲ್ಲರ ಎಡ್ಡೆ ಆಪುಂಡಿಗೆ ಅಲ್ಪ ಬೆಚ್ಚ ಎಜ್ಜಿಗೆ ಪಂಜಿ
ಕೊನೋವಾ అందుకే ಏನೊಂದುಲ್ಲೆರ್ ಅಶೋಕ್ ಅನ್ನೆ ಗುಡ್ಡೆಡ್ಗುಲು ಉಂಡತೆ ಅಲ್ಪ ಪಂಜಿ ದಾಲ ಮಲ್ಪುಜೆ ಯಾರ್ನ ಗುರ್ತದ ಪಂಜಿ ಅಶೋಕ್ ಅನ್ನ ಸತೀಶ್ ಅನ್ನಗ್ ಪಂಜಿದ ಗುರ್ತೋನ ಅಂಚ ದಾಲ ಮಲ್ಪ ಅಂದ್ ಬಡ್ಡಿದ ನೆನ್ಪು ಉಂಡು ಅತಿ ನನಲ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಬಡ್ಡಿದ ನೆನ್ಪು ಉಂಡು ಅತಿ ನನಲ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಬತ್ತೆರ್ ಹಾಯ್ ರಾಜೀವ್ ಅಕ್ಕ ಎಂಚೊಲ್ಲರ್ ಲೈವ್‌ಗ್ ಸ್ವಾಗತ ಒನಸಾಂಡೆ ದಾದಾ ಸ್ಪೆಷಲ್ ರಾಜೀವ್ ಅಕ್ಕಗ್ ದೂರ ಬದಿತ್ತಾರ್ ರಾಜೀವ್ ಅಕ್ಕ ಎಂಚ ಉಲ್ಲಾರ್ ಜೋಕ್ಲೆ ಎಂದಕೆ ಏನೊಂದುಲ್ಲೆ ರಾಜೀವ್ ಅಕ್ಕ ಎಂಕ್ಲೆ ಹುಷಾರುಲ್ಲ ರಾಜೀವ್ ಅಕ್ಕ ಈರ್ ಎಂಚ ಉಲ್ಲಾರ್ ಒನಸಾಂಡೆ ಈರ್ನ ದಾದಾ ಸ್ಪೆಷಲ್ ಲೈಕ್ ಕೊರ್ತಿಜಾರ್ ಒಂಜಿ ಲೈಕ್ ಕೊರ್ಲಿ ಓ ರಾಜೀವ್ ಅಕ್ಕಗ್ ಫಿಶ್‌ಗೆ ಎಂಕ್ಲೆಗ್ಲ ಅವ್ವೆ ಫಿಶ್ ಹಾಯ್ ರಾಜೀವ್ ಅಕ್ಕ ಅಂದ್ ಅಶೋಕ್ ಅನ್ನೆ ಪನೊಂದುಲ್ಲೆರ್ ದಾದಾ ರಾಜೀವ್ ಅಕ್ಕ ಏತ್ ಮಿಸ್ ಮಲ್ತೊಂಡ ಎಂಕುಲು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ರಾಜೀವ್ ಅಕ್ಕ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ಏತ್ ಮಿಸ್ ಮಲ್ತೊಂಡ ಎಂಕುಲು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ದಾದಾ ಫಿಶ್ ಕೇನೊಂದುಲ್ಲೆರ್ ಅಶೋಕ್ ಅನ್ನೆ ದಾದಾ ಫಿಶ್ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ತುಲೆ ಜೋಕ್ಲೆಗ್ ಪೂರ ಮದಿಮೆ ಆಂಡ್ ಈರ್ನ ಸುದ್ದಿ ಇಜ್ಜಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಂದೆ ಸತೀಶ್ ಥ್ಯಾಂಕ್ ಯು ಪನೊಂದುಲ್ಲೆರ್ ಅಂದಿ ರಾಜೀವ್ ಅಕ್ಕ ಜೋಕ್ಲೆಗ್ ಪೂರ ಮದಿಮೆ ಆಂಡ್ ಈರ್ನ ಸುದ್ದಿ ಇಜ್ಜಿ ಅತೆ ಏರ್ಲ ಪಂಡಿಜೆರ್ ಮದಿಮೆಗ್ ಎಂಕ್ ಮೀನ್ ಸಾರ್ ಅಶೋಕ್ ಅನ್ನ ಕಡ್ಲೆಬೇಲೆ ಮೀನ್ ಎಂಕ್ ಮೀನ್ ಸಾರ್ ಅಶೋಕ್ ಅನ್ನ ಕಡ್ಲೆಬೇಲೆ ಮೀನ್ ಅವ್ವೋಬಿಯೆ ಕಡ್ಲೆಬೇಲೆ ಸತೀಶ್ ಅನ್ನ ಅಂಚಾಂಡ ಎಂಕ್ ಬೇಗೊಡು ಪುಳ್ಳಿ ಬರ್ಪುಂಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ತುಲೆ ರಾಜೀವ್ ಅಕ್ಕ ಪನೊಂದುಲ್ಲೆರ್ ಅಂಚಾಂಡ ಎಂಕ್ ಬೇಗೊಡೆ ಪುಳ್ಳಿ ಬರ್ಪುಂಡು ಪನೊಂದುಲ್ಲೆರ್ ಅಂದ್ ಅಂದ್ ಹಾಯ್ ಅರುಣಕ್ಕ ಸ್ವಾಗತ ಲೈವ್‌ಗು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ರಾಜೀವ್ ಅಕ್ಕ ಅಂದ್ ತೆಲ್ತೊಂದುಲ್ಲೆರ್ ಅಶೋಕ್ ಅನ್ನೆ ಅದೇ ಸತೀಶ್ ಅನ್ನೆ ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಪುಳ್ಳಿ ರೆಡಿ ಮಲ್ದೆ ಬರ್ರು ಒಂತೆ ಕಾಪುಲೆ ಪನೊಂದುಲ್ಲೆರ್ ಕರ್ಲಿ ಮೀನ್ ಅವು ಕಡ್ಲೆಬೇಲೆ ಮೀನ್ ಪಂದೆರ್ ಸತೀಶ್ ಅನ್ನೆ ಕಡ್ಲೆಬೇಲೆಗೆ ಕಡ್ಲೆಬೇಲೆ ಮೀನ್ ಪಂತುನ್ ಅವು ಕಡ್ಲಲೆ ಪಂಡ ಕರ್ಲಿ ಮೀನ್ ಕಡ್ಲಲೆ ಪಂಡ ಓ ಅಂಚ ಓಕೆ ಸತೀಶ್ ಕಾಪುವೆ ಈತ್ ದಿನ ಕಾತೆ ನನ ಒಂತೆ ದಿನ ಕಾಪುನೆಕ್ ದಾದಾ ಆವೊಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಸತೀಶ್ ಅನ್ನ ಒಂತೆ ದಿನ ಕಾತೆರತೆ ಈತ್ ದಿನ ಕಾತೆರತೆ ನನ ಒಂತೆ ದಿನ ಕಾಪುನೈಕ್ ದಾದಾ ಆವೊಡು ಪನೊಂದುಲ್ಲೆರ್ ರಾಜೀವ್ ಅಕ್ಕ ಅಂದ್ ಅವ್ವೆ ಮೀನ್ ಅಗ್ಲೆ ಗೊತ್ತುಜ್ಜಿ ತಿನರೆಗ್ ಮಾತ್ರ ಗೊತ್ತು ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಮೀನ್ ದಾದ ಅಂದ್ ಗೊತ್ತುಜ್ಜಿ ಅತೆ ಸತೀಶ್ ಅನ್ನ ತಿನರಾಗ್ ಮಾತ್ರ ಗೊತ್ತತೆ ಮರ್ಯಾಲಗೆ ಬರ್ಪುಂಡು ಅಂದ್ ಈರ್ನ ಪುಳ್ಳಿ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ
ರಾಜಿ ಅಕ್ಕ ಮರ್ಯಾಲಾಗ ಬರ್ಪುಂಡಿಗೆ ಇರ್ನ ಪುಲ್ಲಿ ಅವೇ ಪನೊಂದುಲ್ಲೇರು ಸತೀಶಾನೆ ಮರ್ಯಾಲಗೆ ಬರ್ಪುಂಡು ಇರ್ನ ಪುಲ್ಲಿ ಕಾಪರೆ ಆಪುಜಿ ಆಂಡಲ ಕಾಪೆ ಪನೊಂದುಲ್ಲೆ ರಾಜೀವಿ ಅಕ್ಕ ಕಾಪರೆ ಆಪುಜಿ ಆಂಡಲ ಕಾಪೇರಿಗೆ ತೊಂದ್ರೆ ಇಜ್ಜಿ ರಾಜೀವಿ ಅಕ್ಕ ಮರ್ಯಾಲಗೆ ಬರ್ಪುಂಡಿಗೆ ಅವೆ ಮರ್ಯಾಲಗೆ ಒಂಜೆ ತಿಂಗಳು ಇಪ್ಪುನತ್ತೆ ಒಂಜಿ ತಿಂಗಳು ಕಾತಾರ್ಡ ಆಂಡಡೆ ಶ್ರೇಯಸ್ ಕುಕ್ಕೆ ಹಾಯ್ ಅಣ್ಣ ಎಂಚ ಉಳ್ಳಾರು ಎಂಕ್ಲು ಹುಷಾರುಲ್ಲ ಶ್ರೇಯಸ್ ಬ್ರದರ್ ಈರೆಂಚ ಉಳ್ಳಾರು ಲೈಕ್ ಸ್ವಾಗತ ತೆರೆಗೆ ಒನಸಾಂಡೆ ದಾದ ಸ್ಪೆಷಲ್ ಲೈಕ್ ಕೊರ್ತಿಯಡಂಜಿ ಲೈಕ್ ಕೊರ್ಲೆ ಶ್ರೇಯಸ್ ಬ್ರದರ್ ಕುಕ್ಕೆ ಸುಬ್ರಹ್ಮಣ್ಯ ಲೇ ಸತೀಶನ ಪೂರ ಬೇಗ ಬೇಗ ಎನ್ನ ಪೂರ ಬೇಗ ಬೇಗ ಪನೊಂದುಲ್ಲೇರಾರು ಓ ಅಂದೇ ಸತೀಶ್ ಗುಡ್ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಆರ್ನ ಪೂರ ಬೇಗ ಸ್ಪೀಡ್ ಉಲ್ಲೇರಾರು ಸೆಕೆ ಎಂಚ ಉಂಡು ಯಾನ್ಲ ಎಂಕಲ್ಲ ಆರಾಮಾಯೇ ಪನೊಂದುಲ್ಲೇರು ಶ್ರೇಯಸ್ ಬ್ರದರ್ ಓಕೆ ಓಕೆ ಒನಸಾಂಡೆ ಶ್ರೇಯಸ್ ಬ್ರದರ್ ದಾದ ಸ್ಪೆಷಲ್ ಇರೆಗ್ ಸೆಕೆ ಎಂಚ ಉಂಡು ಅಂದ್ರೆ ರಾಜೀವ್ ಅಕ್ಕಕ್ಕೆ ಏನೊಂದುಲ್ಲೇರು ಸೆಕೆ ಪಂಡ ಎಂಚಂದ್ ಪನ್ಪುನು ರಾಜೀವಿ ಅಕ್ಕ ಸೆಕೆ ಇಜ್ಜಿ ದೊಂಬು ಜೋರುಂಡು ಪನೊಂದುಲ್ಲೇರು ಸತೀಶನ್ನೆ ಅರೆ ಸೆಕೆ ಇಜ್ಜಿಗೆ ಪಂಡಾರು ಇಲ್ಲಡ್ ಕುಲ್ಲು ಜೇರು ಮರತಾಡಿ ಟೆಪ್ಪುನತ ಅಂಚಾರೆಗ್ ಸೆಕೆ ಇಜ್ಜಿ ಆಪು ಜೋಲು ದೊಂಬು ಜೋರು ಆಪುಂಡತೆ ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಅಂಗಿ ಚಡ್ಡಿ ಪಾಡರೆ ಬಲ್ಲಿ ಪನೊಂದುಲ್ಲೇರು ಸತೀಶನ್ನ ಸೆಕೆಂಡ್ ಅಂಗಿ ಚಡ್ಡಿ ಪಾಡರ ಬಲ್ಲಿಗೆ ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಭವಾನಿ ಲತಾ ಹಾಯ್ ಅಣ್ಣ ಹಾಯ್ ಸಿಸ್ಟರ್ ಸ್ವಾಗತ ಲೈವ್ಗೂ ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನ ತೋಜುಂಡು ಇರೇನು ತೂತು ಜಾಂದ ನೆಡ್ದುಂಬು ಸ್ವಾಗತ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಭವಾನಿ ಲತಾ ಇರ್ ಫಸ್ಟ್ ಆತೆ ಲೈವ್ಗೆ ಬತ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬತ್ತೀನಿ ಲೈಕ್ ಕೊಡ್ತಿರಡಂಜಿ ಲೈಕ್ ಕೊರ್ಲೆ ಯಾನ್ ಗುಡ್ಡೆಡೆ ಇಪ್ಪುನು ರಾಜೀವಿ ಅಕ್ಕ ಪನೊಂದುಲ್ಲೇರು ಸತೀಶನ್ನೆ ಅಂಗಿ ಚಡ್ಡಿಗೆ ಒಂತೆ ರೆಸ್ಟ್ ಪಡು ಪನೊಂದುಲ್ಲೇರು ರಾಜೀವಿ ಅಕ್ಕ ಸತೀಶನ್ನಾಗ ತೆಲ್ಕೆ ತುಲ್ಲಿ ಅಂಗಿ ಚಡ್ಡಿಗೆ ಒಂತೆ ರೆಸ್ಟ್ ಇಪ್ಪಡು ಸತೀಶನ್ ನಾವೇನು ಹಣ ಅಂಡಲ್ಲ ಚಿನ್ನಯ್ಯ ನಾಗರಾಜ್ ಹಾಯ್ ನಮಸ್ಕಾರ ನಮಸ್ಕಾರ ಬ್ರದರ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು ನೀವು ಕನ್ನಡ ಅಲ್ವಾ ಊಟ ಆಯ್ತಾ ಲೈವ್ಗೆ ಸ್ವಾಗತ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ಚಿನ್ನಯ್ಯ ನಾಗರಾಜ್ ಗುಡ್ಡೆಡ್ಲ ಸೆಕೆಕ್ಕು ಗಾಳಿ ಬರ್ಪುಜ್ ಅಂದಿಯೇ ಬೆಚ್ಚ ಗಾಳಿ ಆತೆ ದಾನಿ ರಾಜೀವಿ ಅಕ್ಕ ಸುದ್ದಿ ಇತ್ತುಜಿ ಪನೊಂದುಲ್ಲೇರು ಸತೀಶನ್ನೆ ರಾಜೀವಿ ಅಕ್ಕ ದಾನೆ ಸುದ್ದಿ ಇತ್ತುಜಿ ಪನೊಂದುಲ್ಲೇರು ತುಲಿ ಸತೀಶನ್ನೆ ಊಟ ಆಯ್ತಾ ಚಿನ್ನಯ್ಯ ಬ್ರದರ್ ಏನು ಸ್ಪೆಷಲ್ ನಿಮಗೆ ಹೌದು ಅಣ್ಣ ಓ ಭವಾನಿ ಲತಾ ನೀವು ಕೂಡ ಕನ್ನಡವಾ ಓಕೆ ಓಕೆ ನಂದು ಊಟ ಆಯಿತು ಏನು ಸ್ಪೆಷಲ್ ಸುಮಿತಾ ಹಾಯ್ ಹಾಯ್ ಸಿಸ್ಟರ್ ರೆಗ್ಯುಲರ್ ಲೈವ್ಗೆ ಸ್ವಾಗತ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಸುಮಿತಾ ಗಣಪ ಅದನ್ನ ಉಂಡು ಆರ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಊಟ ಆಯ್ತಾ ಅಣ್ಣ ಊಟ ಆಯಿತು ಭವಾನಿ ಸಿಸ್ಟರ್ ನಮ್ಮದು ಊಟ ಆಯಿತು ನಿಮ್ಮದು ಊಟ ಆಯ್ತಾ ನಿಮಗೇನು ಅಶೋಕ್ ಬಾಯ್ ಒಡೆಗೆ ಪೋಯರು ಅಶೋಕ್ ಬಾಯ್ ದೂರ ಪೋಯರ ಗೊತ್ತುಜ್ಜಿ ಸತೀಶನ್ನ ಅಶೋಕ್ ಬಾಯ್ ದೂರ ಪೋಯರ ಆರ್ ಪನಂದೆ ಪೋಯರತೆ
ದಾದನ ಬಿಸಿ ಇಪ್ಪಡಾರ್ ತುಳು ಭಾಷೆ ಅನ್ನ ಓ ತುಳುವ ಇರ್ನ ಭವಾನಿ ಸಿಸ್ಟರ್ ತುಳು ಬರ್ಪುಂಡ ಇರೆಗ್ ಓ ಇರೆಗ್ ಕೋಳಿಯಾ ತುಳು ಭಾಷೆ ತುಳು ಬರ್ತದ ಇದು ತುಳುವ ಕನ್ನಡ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಲೈಕ್ ಕೊಡಿ. ರಾಜೀವ್ ಯಾಕಾಗ ಕಾಲ್ ಬತ್ತುಂಡು ಅಂದ ಅರ್ಲೆಜ್ಜೆ ಇರ್ತಲಿ ಯಾರಿಗೆಲ್ಲ ಕಾಲ್ ಬತ್ತು ನಾನು ಓ ಇರು ತುಳುವ ಓಕೆ ಓಕೆ ತುಳು ಟೈಪ್ ಆಗ್ತಿರ್ಲೇವಿ. ನೀವು ಹೇಗಿದ್ದೀರಿ? ನಾವು ಆರಾಮ ಚಿನ್ನಯ್ಯ ನಾಗರಾಜ್ ಚಿನ್ನಯ್ಯ ಬ್ರದರ್ ನಾವು ಆರಾಮ. ನೀವು ಹೇಗಿದ್ದೀರಿ? ನಿಮ್ಮ ಊರು ಚಿನ್ನಯ್ಯ ಬ್ರದರ್ ನಿಮ್ಮ ಊರು ಯಾವುದು? ಓ ಇರು ತುಳು ಅತ್ತೆ ತುಳುಟು ಬರ್ತಿರ್ಲವಿ. ಮೂಜಿ ಜನ ಇಟ್ಟಿಡುಲ್ಲೇರು ಯಾಕಡೆ ನಿದ್ರೆ ಬರೋಂದಿತ್ತು ಸತೀಶ್ ಅನ್ನ ಇತ್ತೆ ನಿದ್ರೆ ಪಿರಿಂತಲೆ ಜನ ಇತ್ತೆರಡ ನಿದ್ರೆ ಪಿರಿಂಡು ಅಕ್ಕ ದೂರ ಪೋಯರನ್ನ ಅಕ್ಕ ಪೋದಾಂಡಿ ನಂಗೆ ಪೋಯರು ಬಾಲ್ಯ ನಿದ್ರೆ ಅರ್ಪಣೆ ಪಂಡೆ ಪೋಯರು. ಆಜು ಜನ ಇಡು ఎక్కడు 90 కొడుతు నిద్రేగ్ అందాందిరి ఎక్కడ కొరపరడ అని చెప్పేదే ములు రైతే నిద్రే పోంಡು జನ ಬತ್ತೇರತ್ತೆ ಸತೀಶ್ ಅನ್ನ ಅಂಚ ನಿದ್ರೆ ಪೋಂಡು ಎಕಡೆ ನಿದ್ರೆ ಜೋರು ನಿದ್ರೆ ಬರೋಂದಿತ್ತು ಅಪ್ಪಂಡು ಸುಮಾರು ಟೈಮ್ ಆಂಡತ್ತೆ ಲೈವ್ ಮಲ್ಪಂದೆ ಇಂಚ ದಾದ ಅಲ್ಪನ್ ಪನ್ಲೆ ಈ ರೆಕಾರ್ಡ್ ಕೊರ್ಜ್ಯಾರ 90 ಇತ್ತೆ ಪನ್ನೊಂದುಲ್ಲಾರು. ನನ್ನ ಕೊರ್ರೆಗ ಪೂಜಿ ಜನ ಜಾಸ್ತಿ ಉಂಡು ಪುರೇಸುಜಿ ಎಂಕಿರೆ ಎಕಡೆ ಕೊಡ್ತೋಲೆ ಮಾರ್ರೆ ಓ ಇತ್ತೆ ಬಂಡಾರಿ ಮನು ಆನಂದ ಹೋ ಹಾಯ್ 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 ಮನು ಬ್ರದರ್ ಸ್ವಾಗತ ಲೈವ್ಗೆ. ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ. ನೀವು ಕೂಡ ಫಸ್ಟ್ ಟೈಮ್ ಲೈವ್ಗೆ ಬಂದವರು ಥ್ಯಾಂಕ್ ಯು ಲೈವ್ಗೆ ಬಂದದ್ದಕ್ಕೆ. ಒಂದು ಲೈಕ್ ಕೊಡಿ ಮನು. ಮನದ ಪಿಸುಮಾತು ಹಾಯ್ ಹಾಯ್ ಮನದ ಪಿಸುಮಾತು. ಎಲ್ಲ ಫಸ್ಟ್ ಟೈಮ್ ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್ ಲೈವ್ಗೆ ಬರ್ತೀನಿ ಐಕ್ ಎಂಚೊಲ್ಲರು ಒನಸಾಂಡೆ ದಾದಾ ಸ್ಪೆಷಲ್ ಇರೆಗ್ ಲೈಕ್ ಕೊರ್ಚೆಡಂಜಿ ಲೈಕ್ ಕೊರ್ಲೆ. ಮನದ ಪಿಸುಮಾತು ಮನದ ಪಿಸುಮಾತು ಲೈಕ್ ಕೊಡಿ. ಹೇಗಿದ್ದೀರಿ ನೀವು? 4 ತಾರೀಕಿಗೂ ಬರ್ರೆಗ ಅಂಡ ಬಲೆ ಜಾತ್ರೆ ಹಿರಿಯಡ್ಕದ ರಥ ಅಂದೆ 4 ತಾರೀಕು ಸೋಮವಾರ ಅತೆ
ಸತೀಶ್ ಅಣ್ಣ ಸೋಮವಾರ ಬರ್ಪಡತೆ ಸೋಮವಾರ ಪೂಜಾ ಅಂದ್ ಮಾರೆ ತೂಕ ದಾದ ಅಂದ್ ಗೊತ್ತಾಪಡತೆ ನಾ ಎಂಡ್ ಮಲ್ಪೆ ಸತೀಶ್ ಅಣ್ಣ ಎಲ್ಲೆ ಪಾತೆರ್ ಗಾವಂದ ಗಂಟೆಲ 10 ಕರಿಂಡು ತೂಲೆ ಓಕೆ ಓಕೆ ಸತೀಶ್ ಅಣ್ಣ ತೂಕ ಅಪ್ಪಣ ತೂಕ ಓಕೆ ಬಾಯ್ ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಎಲ್ಲ ಬಲೆ ಓಕೆ ಓಕೆ ಸತೀಶ್ ಅಣ್ಣ ಇರಗಲ ಗುಡ್ ನೈಟ್ ಓಕೆ ಯಾರೆಲ್ಲ ಲೈವ್ಗೆ ಬಂದು ಸಪೋರ್ಟ್ ಮಾಡಿದ್ದೀರಿ ಎಲ್ಲರಿಗೂ ತುಂಬು ಹೃದಯದ ಧನ್ಯವಾದಗಳು ಮಾತೆರೆಗ್ಲ ಥ್ಯಾಂಕ್ಸ್ ಮಾತೆರೆಗ್ಲ ಐತ್ ಕೊಡ್ತು ಲೈಕ್ ಬಸ್ ಸಪೋರ್ಟ್ ಮಲ್ತಾರ ಮಸ್ತ್ ಥ್ಯಾಂಕ್ಸ್ ಲೈವ್ ಎಂಡ್ ಮಲ್ತಂದಿಲ್ಲ ಗುಡ್ ನೈಟ್ ಮಾತೆರೆಗ್ಲ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್